ವಾರೋದ ಸುವಾರ್ತೆ. ನಿಜ ಮಲ್ಲಾಸ್ತಿಕೆ ಇಪ್ಪಿನವು ಅಧಿಕಾರೊಡ್ಲ, ಆಸ್ತಿಡ್ಲ, ಗೆಲ್ಪುಡ್ಲ ಅತ್, ಬದಲಾದ ತಗ್ಗತನದ, ಕರುಣೆದ, ಅಂಚನೆ ಬೇತ್ಯಕ್ಲೇನು ಸ್ವೀಕಾರ ಮಲ್ಪುಣ ಹೃದಯೋಡು. ಪವಿತ್ರ ಬೈಬಲ್ ಪಾಕಕಾಲ ಒರಿಯುಣ ಸಂತೋಷ ತಿಕ್ಕುನವು, ಅಂಚನೆ ಈ ಸಂತೋಷ ಬುಲೆಪುಣವು ಕೃತಜ್ಞತೆಡ್ಲ, ಶಾಂತಿಡ್ಲ, ಅಂಚನೆ ಕಲ್ಪುಣ ಮನಸ್ಸುಡತ್ತಾಂದೆ ಘರ್ಷಣೆಡು ಲಡೈಡತ್ತು ಪಂಡದು ನೆಂಪು ಮಲ್ಪುಂಡು. ಪ್ರವಾದಿ ಜಕರಿಯೇ ಘರ್ಷಣೆಡತ್ತು, ಲಡಾಯಿಡತ್ತು ಬದಲಾದ ಶಾಂತಿಡು ನಿಲೆಯಾಯಿನ ಭವಿಷ್ಯದ ಬಗ್ಗೆ ಪಾತೆರಿಯರು. ಅಂಚನೆ ಯೇಸು ಕ್ರಿಸ್ತರು ಜನೊಕ್ಲೆಗ್ ಅಹಂಕಾರಡು, ಸ್ವಾರ್ಥದಿಂಜಿ ಸ್ವನಂಬಿಕೆಡತ್ತು ಬದಲಾದ ದೀನಭಾವ, ವಿಶ್ವಾಸ, ಅಂಚನೆ ಪರಸ್ಪರ ಪ್ರೀತಿಡು ಸ್ವಾತಂತ್ರ್ಯ ನಾಡಿಯರೆ ಲೆಪ್ಪುವೆರು. ಐಕಸಲಾದೆ ಯೇಸು ಕ್ರಿಸ್ತರೇಣ ಎನ ನುಗ ನಯ, ಎನ ಪುದೆ ಹಗುರಾಂದ್ ಪಂಪಿನ ರೂಪಕೋ ಪ್ರೀತಿಡು, ಕ್ಷಮೆ ಕೊರ್ದು, ಪರಸ್ಪರ ಕಾಳಜಿಡು ಬದುಕಿನಾಗ ಜೀವನ ಅರ್ಥಪೂರ್ಣಲ, ಪೊರ್ಲುಲ ಆಪುಂಡುಂದು ತೋಜಾವುಂಡು. ಜ್ಞಾನ ಬುಕ್ಕ ವಿವೇಕ ಎಂಕ್ಲೆನ್ ಸ್ವಾರ್ಥನು ಬುಡ್ದು ಮಿತ್ ರಾಪೆರೆ ಮಲ್ಪಿನ ರೆಕ್ಕೆಲು. ನಿಜವಾಯಿನ ಜ್ಞಾನ ವಿವೇಕ ದೈನ್ಯತೆಡು ಲಡೈದ ಬಿರು ಪೊಲಿಯುಂಡುಂದು ಕಲ್ಪ ಉಂಡು. ದೈನ್ಯತೆ ವಿನಯತೆಡು ಮಾರ್ಗದರ್ಶನ ಪಡೇಂಡ ಶಾಂತಿದ ಕುಟುಂಬಲೇನು, ಬಲಿಷ್ಠ ಸಮುದಾಯಲೇನು, ಅಂಚನೆ ಕರುಣಾಭರಿತ ಸಮಾಜನು ಕಟ್ಟರೆ ಸಲೀಸಾವು. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ. ವಾರೋದ ಸುವಾರ್ತೆ, ವಾರೋದ ಸುವಾರ್ತೆ.